बस के फ़ोन की बेटे माया तो हका टाम बस के बेटे मानते बता लो बेटे माया ना चेक दे टाइम से बता अट फ़ोन सूट से मन वाला सर मन बान बेटे माया हेलो हाँ बता किस सर से जेव ना था कि हाँ नो अंते ರೀ ಅಬ್ರಿ ಬೆಸ್ತಿಕ್ಕಿ ಬಾದಲ್ ಬಾವಲ್ ಮತ್ತೆ ಬತಾಲ್ತೆ ಈಗರ ದೊಡ ಆಯ್ವಟ್ಕೆ ಏ ನಿಮ್ಮ ನಾಲ್ಕು ಕುಂಜೋಗ ದಿವಸ ಬೇಟೆ ಮಾಮು ನಾಲ್ಕು ಗಮ್ಮ ಆಚರಿಸತ್ತೆ ಖುಷಿ ಗಮ್ಮತ್ತು ಆಚರಿಸತ್ತೆ ಆಂಟಿ ದಿಸ್ತ ಬೆದಿಸ್ತಿ ಕತ್ತಂಬೇಕೆ ಮಾಯಾಡೆ ಆತಿ पेन दिस्ते कहता मैं ना आंटी तलेंगे घाट तिनकते घाट संजय चले बान की का नाड़ बेटे मान दिखी हाँ आठ मिंजे बात कि नन बेटे माँ की ನಾಡಿತ ಆಟಮ್ಮ ಅಂತ ನಾಡು ಅದೆಲ್ಲ ಆಟ ನಾಡು ಬೇಟೆ ಮಾಂತಿಕಿಂಜ ಪೂಸ್ತೀನಿ ಅಂತೆ ಕೋಸಿದ ಕಿವಿ ಜರ ಶಾನೆ ಏನಿನ್ಮ ನಾವ ದಿಲ್ ದಡಕನ್ ಬತ ನಾನು ಎప్పుడు ನಿನ್ನ ఏతవాంతి నరం కత్తెಗೆ వేయిన కూర్కు ఆస్తరు సెల్లె నరం తెగిరే నిಮೇದಿ ಶಾಂತಿ ಹಾನು ಅದೇನು ಲಾಸಿ ವಾಯ್ ಬಚ್ಚಿಕಿ ಬೇಟ ಮಾತಕ್ಕೆ ರವಾಡ್ಕ ಕಡ್ಮಂಗೆ ಮಾವರ್ಕೊಂಡು ಪೂಸ್ಕಿಕ ಪೂಸ್ಕಿಂತ ನೀವ್ರ್ಕೊಂಡು ಪೂಸ್ಕಿಂತ ನಾನು ಬತಾಯಿಸಿಲ್ಲ ನನಗೆ ಮುಂದೆ ಬೇಟ ಮಾತಕ್ಕೆ वड़का कट मंजे बारी मी दादा ಒಪ್ಕೊಂಡ್ರಿ ಹಾಂ ನಾನು ಓಡ್ಕಾರ್ತಾಯಿ ಓಡ್ಕಾರ್ ಮಾಕಿ ನೀನು ಬಚ್ಚವ ರೋಸ್ಕಿನ ಫೋನ್ ವರ್ಕ್ತೆ ಮನ್ ವಾಲ್ತೆ ನಾಲ್ಕು ಬೇರೆ ಕಾರಣ ಆಚರಿಸಲ್ಲೇ ಜೀವಗಾನ ಆಚರಿಸಲ್ಲೇ ಆಟೋ ವಾಯಿ ಮಂದಿತ್ತು ಆಟೋ ನಿಂದಿರ್ವಾರ ಟಮಾಟ ಅಂದಿದ್ರೆ ಮತ್ತು ಎತ್ಕೊಂದಿರ್ವಾರ ಆನೆ ಸಲತೆ ಡ್ರೆಸ್ಸಲ್ಗೆ ಎತ್ಕೊಂದಿರ್ತಾರೆ ವಾಯಿತೆ ಡ್ರೆಸ್ಸಲ್ಗೂ ನಾನು ಸೀಕ ಬದಲ್ತೆ ಜರ ಬೇಟೆ ಮಾಮ್ ನಾಲ್ಕು ಜರ ದಿವಸ ಏನು ನಾಲ್ಕು ಏನು ಮಕ್ಸಿ ಮನವಲಿತೆ ಕಾಯಪಾರು ನಾ ತರ್ಪ ಕೇಂದ್ರಿಂತಿ ಜೈಂತಾನು ಕೋಸಿದ್ಕಿ ಮಾಡಿ ನಾಡಿ ಆಟೋ ಮಾಡಿದ್ರೆ ಸಾಧ್ಯತೆ ಬೇಟೆ ಮಾಮ್ సరే వాంతికి బాంతరికి వర్రయ్యే ಬೇಟೆ ಮಾಮೆ ಸರಿ ఇంక మన లాక్డౌన్ ఇంటారు మళ్ళీ నిన్న ಬೆಕ್ಕೆ ನನ್ನ ಬೆಕ್ಕೆ ಮಾಗಿ ಲಾಕ್ಡೌನ್ ಅಂತ ಇದಿರ್ಕತೆ ಮಲ್ಲುಂಡೆ ನನ್ನುಂಡೆ ಲಾಕ್ಡೌನ್ ಇತ್ತಕ್ಕೆ ನನ್ನ చూడు ಹಾಕ್ನೆ ಮಂದನಿತ್ತೆ ನನ್ನ ಘಾಟ ಹೊಂದಿರ್ತಲ್ಲೇ ಬಾನ ಅಂತ ಸರಿ ನಾನು ಬೇಕು ಹೊಂದಿತ್ತೆ हां कुठं पाहिले हां और दुपारी फोन की तन बत्तींगे निम्गिरे बाबाలని మీ దాంతర్ సంగమంతిన వాళ్ళ నాకు బట్టలు ಹೊಡ್ಕಿತೆ ಇಂಜರನ್ ಕಟ್ಕಿಂದಿ ನಾನು ವೇರಿಸೆ ಮತ್ತೆ ಬಾದ್ ಜಲ್ತೆ ಬತ್ತಲಿಂಜೆ ಬೆಸ್ತಿತೆ ಮತ್ತೆ ಬೋನ ಫೋನ್ ಇತ್ತಕ್ಕೆ
हां चौकट कीतले हां मडका सीमकी అక్కడికి సోమన్ వాతరి సరే నేను రాయవే నాడు బయట అర్ర రాస్తే బాగుంది కీకితే సరే సరే నాడితే బయట మా సరే మన అంత మజా మీరా बेटे माँ ये सूड़का का फिर ताक से ये शांता से ले हाँ वातारा बेटे माँ ये वाले हैं आग भी बुझी बतलाइते वहीने वे हाँ माँ उर सोड़ते नहीं कुछ जहाँ नहीं रो सड़िया सड़िया वहीने ನಾಕೊಂದು ಸೂಡ್ಸಿ ಬೋಂತೆ ದುರ್ಸ ಅಂತ ದನ ದನವ ಅಂತ ಬೋರ ಅಂದ್ರೆ ಒಂದು ಸೂಡ್ ಕದಿ ಹಾ ನಿಮ್ಮದಿ ಕೋಕೋ ಜರ ಧೀರೆ ಧೀರೆ ಜರ್ರ ಧೀರೆ ಕೋಕೋ ನನ್ನ ಕೇಸಿ ತರ ಅಂತ ನೀವು ಅಂತ ತೋಲ್ಕ್ ತಿಂಡಿಸಿ ಅಂತ ಧೀರೆ ಕೋಕೋ ಧೀರೆ ಧೀರೆ ಸೋ ಕೋಕೋ ನನ್ನ ಮಾದಿ ತಂದು ಕೇಸಿ ತರ ಅಂತ ಅಂದತಿ दादा बेगमंती दा बाई पसी की तमाकुनु मक्सी होड़ीने कांता मदाल बेगमंतरा పోరి మతను కాండ్రి బయాగమాసే మంతరా మామూలాగం సెలు మామూలాగమాసే సెలు కాండ్రి తిరియాంతే ఓయ్ గాగం తిరియాంతే బై పోరికి పిసోడియా నీకు బతారా కాండ్రి బై తిరియాంతే రా వేలే మాసకి మామూలాగం తిరిగి మస్త్ సోక్ కటింగ్ కులకు సోక్ నా పాయింట్ కు మామూలాగం తాసే తిరియాంతరి ఈ పేకి సైకా మేము అంతా ఆగా కాండ్రికి మామూలు స్టైల్ కటింగ్ కిరివి కటింగ్ కీసಕ್ಕೆ తిరిసేమన అంతే ಕಾಂಡಿ ಗುಲಾಗ ಮಾಗ ಮಾಸೆಮಂತೆ ಗುಲ್ತಿರಿ ಅಂತೆ ರೊಕ್ಕ ಸುಟ್ಟಿ ಸಿದ್ದಿಸ್ರು ನಾಟಕ ಹೋಗಿ ಬರ ಅಂತೆ ఏమని పిసాలాసిందా అంతేరా బతి మామూలు ಪಿಸಲಾಸ್ದ ಅಂತಾರೆ ಪೀಸೋಡಿಲಿ ಗದ ಅಂತಾರೆ ఏమై బాపా ఆనికి టామవాసు అరే కాండ్రి జరా పోరికి మరి నాట జర ಹಾಗೆ ತಿರ್ತಕರ್ ಮನ ಅಂತಾಕಿ ಆಗ ತೀರ ಅಂತಮು ಆಗ ತೀರ್ತಿನ ಹೊಂಡ ಕುಸಾಯ ಹೊಡಿಯ ಅಂತ ಕಾಮ್ మరి వరంగ్ వడచేయిందనా మీ దాని సపరేక మా ఈరనాక మీరంటే సోక్ మా డ్రోన్ మన అంత బై కామ్న కంత అంత మని ಆಗ ಅಂತೀರಿ ಕಾಂಡ್ರೆ ಸೋಕ್ನ ತಿರಿಯ ಅಂತ ಮೇಡ ರೊಕ್ಕ ಮನಿ ಇರನ ಜಾಗರ್ತ ಮಟ್ ಬೇಕೆ ತಿರಿನ ಹೊಂಜಿವ ಅಂತ ಆಸ್ಟಾರ್ನ ಬಡಿನೆ ಇರಾನಿ ಅರೆ ಮಾ ಪೇಟಿ ಸೊಂದ ಸೂರ್ತಿ ಬಾತಲ್ಲೆ ಮೋ ಮೋ ತಿ ಒನ್ನೆಗಿ ಮನೆರು ಕಾಂಡ್ರೆ ಕುಂದೆ ಹುಡ ಅಂತ ಬಡಿ ಸುಡ್ಕಾಯಿ ಸುಡ್ನಿ ಮಾಕಿನ ಸುಡಲಾಗೋಯಿ ಬಾನ್ ಮಾಡ್ಕಾಂತಿ ಮಾ ಮಾರ್ಸಲ್ ಗುరించి ಕಾಣಿರ್ ಬಾನ್ ಮಂತರಿ ಬಾಂಡಿ ಸಾಂತ ತಿರಿಯ ಅಂತ ಸೋಕ್ನ ತಿರಿಯ ಅಂತಾರು ಕೋರಿ ವಾಯಿ ನೀ ಪದಕ್ಕೆ ಪೇಕಿ ಬಾನ್ ಪೇಕಿ ಸುಡ್ತೆ ಬೇರೆ ಅಯ್ಯ ಕೊನ ತಿರಿಯ ಅಂತಿರಿ ಇಂತೆ ಕಾಂಡ್ರೆ ಸೋಕ್ನ ತಿರಿ ಕಟ್ಟಿ दादा दादा मेरे बोर संपुर की तेरा मतलाद्रा भाई विचेवांचे गुरु दमसी तूने बया दमसी तूने बया मतलाता ಬಾಯಿನ ಕೈ ಬೋರ್ತೆ ಪೀಕ್ತೆ ಆಯ್ತಾ ನಾಕುನ್ ಸೂಡ್ತಾ ಒಂದ್ ದುರ್ಸ್ತ ಹೊಡಿತು बेकेरा ಏನ್ ಬೇಕೆ ನೀಕುನ್ ಮಕ್ ಸೇವಾ ಆತನ हां राई
ನಂಗಡಲು ಮಾ ಕಾಂಡ್ರಕ್ಕೆ ನಾಗಮಾಗ ಮಿತ್ತಿ इनके मिशेल नागमाग मासे मंत वो बोर वो जहावले पाजेंगे साबड़ी की सी तुक्कू इनके ना बाणी दी मा कांड्र बतल की इतन बाती ना हेलड़ी इनके इंतन जटा भाई वो नहीं ड्यूटी सी जहावले पाजे अरे बोरा अंदर और रात गोड़ी तो दिन ना तो हांत देखो चतुर्थ भगवान करे बाती देखो भगवान करे देखो माक्सी पुट से लेने अड़ी बातें ले ಮೋಡಿಗೆ ಹಾಡ್ಕಲ್ಲ ಅಂತ ಬೇಗ ಮಾಂತ್ರ ಸಾಪಿಗೆ ಜಾಬಲೆ ಮಾಂತ ದಾದ ಹಾಕಂತೆ ದಾದ ಕಂಬೋ ನನೆ ಈಗ ಮನವಲ್ ಓರೇ ಬತ್ತಲೆ ಫೋನ್ ವಾಡ್ಕ್ ಸೇಮಂತ अरे इंदाल सोते वित्तानु ನಾನು ಅಂದಾಲ್ ಸಂಜಾಗ ಮಾಕ್ಸಿಮ ಅಂತ ಅರೆ ನಾನು ಇಂದಾಲ್ ಅಂತ ನಾನು ಸಂಜೆ ಮಾಕ್ಸಿಮ ಅಂತ మా బాయిన కై పీతలకి బే हो बे पीतनो निम बता की बे ಸಾಯಿಲ ಅಂತಿ ಬೇ ವೇನ್ ತೋರ್ಸು ಬತ್ತಾ ವಾಡ್ಕೊಳ್ರ ಜೌಕ ಅಂತ ಮಗ ಆಗ ವಾರ ಕೋಕೋ ಕಾಲ್ ದೋಸಿನ ರುಸ್ಕ ಬತ್ತಿ ಅರ್ತೆ ನೀವ ಪಲ್ಕೆ ಕುಸಿದ ಏನಲ್ಲಿ ಅನ್ನ ನನ್ನ ಕೈ ಪಾಸ್ ಅರೆ ಅರುಸ್ತುನೆ ಬೇರೆ ವಾಸಿಲ್ವಿ इनके बेरे वांति मीकुने तुक जाना इके सोत्तो वरल्ला अरे नानाई मला पिया अंतोनरा पियरा पिया पीतने दादान के कर रहा अरे और मला अंदा गलिते दांतरो ನಾನು ಇನ್ಕೆ ಬೇಸ್ ಒಂಜಿ ಅಂದಲು ಕಿತ್ತಿ ಮಾ ಅಂತನು ಗಟ್ಟಿಗ ಪಿಯಾ ಅಂತನು ವರಟು ನಂಗమైతి బత్తి ఇంగమయసి ఉంది ನಂಗ ನಾ ಕಾಲ್ದು ನೋಯಿಸ್ತಿ ಬತ್ತಿ ನೀ ಕಾಲ್ದು ಉರುಸ್ಕದಿ
ఇస్తుర్రా వరర్రా. నాకు సైకిల్ చూసి జీవిస్తుందా చికెన్ ना काल दिन रुसवाल मत बती ना भाई काल दिन यूसुड काड्रा माच बतपुड़ा अंते वीर कुन माचते वीर कुन तिने काडियाल वेने यवा सर्टिफिकेट ना पोरलक चेंज अंता वीर कोई रादान के कोई रानी तुंग सियुरी अच्छो वीर सोंगई काट के
ये क्या बात कर रहा అదే చూడరా కాలేజీతో పానే పాతమే చూడరా చూడు నేను కూడా తవడరా కూడా తవడ సాసులో మనతో పిస్తో बड़े बायలు बड़े नाटे कोयतर सलर अनको अब नाटे बोर ना पेड़ पेड़ चलना अनको ना कोयतर को आज जाबू तेलंगाना बदल किंतो तानिंदा पेड़ सुनांतर होड़ कोय पेड़ तानिंदा जाबू ओटोंतम किंतो तेलंगाना दांतो जाबू तान इदे लास्ट నుండి ఇది నివల్మనాను మా కోయतर కోయ పెరుగుతున్నాను ప్లస్ కోయ పేడికుండా కోయ కాండ్రకుంటున్నాను వాళ్ళు ఉండే బట్టలైతే మా కోయतर కన్నా ఆసరం అంటారు दुसरं जायचं होतं మా కోయ జాతిన వాళ్ళు మన మా पेन नाली पण వాళ్ళు మన फ्रेंड्स मरण వాళ్ళు అంట నాకు కోయ जायचं మన ఇంత సర్పకేन ఇంత గ్రౌండ్ మన రోడ్ నుంచి दुसरं पेन होतరు మా కోయ पेन ಬಂದ್ರು పేరుకు మరగాను ఆ पेन తీయంగానే మరడ వాటడికి సాధు బాబు ఊరు మొత్తం पेन నా సంజికొని మాకు నేను మీస్తారు ఇప్పుడు నలుగురు స్పీకర్ కాబట్టి మరడికి రావుతుంది మరంగా నేను చేస్తే పోయేది హాయ్ ఫ్రెండ్స్ మావ కోయ జాతిత జనాభా కమ్యాసరం ಅಂತಂದರೆ ಆನೆ ಕೋಯ ಜಾತಿತ ಪೇನುಕುನು ಮರುಂಸಿಕುನು बोनसरी और सूरत इतके दूसरा तरफ सड़ी वालू आन कियंगा मावा सरी मरड़ बोले माता पिना आसर मनता तरसा पेंदा सोनवाला आई मावा रुस्ना पेन कनागाई मरुन सरे मा विचार तो मावा कल्चर तो मरटू मरुगान तू इतके मार्स कांड्र आई पेग काई लव प्रेम कीसरे इनोडगा दूसरे तंदक थोड़ी सेर मनतेरू कमी आसर मनतेरू मावा जाति तोरू जातितनु ఉంది ఒకటిన సారి మావ సారి మన పేంద సారి తాకుస్లే జర్సి ఆదికి అని లాసినన్న ఇది కీవలాత ते మీకు మా వీడియో గిరి జర్సి నచ్చత మొత్తకే లైక్ कीमतो షేర్ कीमतो కామెంట్ कीमतो షేర్ कीमतो సబ్స్క్రైబ్ कीमतो గంటపా